ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 30/10/24 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಒರಿ ಬಾಬನ ನೆನಪುಡುಪುನನೆ ಅವ್ಯಭಿಚಾರಿ ನೆನಪಾದುಂಡು. ಈ ನೆನಪುಡ್ದೆ ನಿಕ್ಲ ಪಾಪಲು ತುಂಡಾಪುಂಡು. ಪ್ರಶ್ನೆ: ಬಾಬಾ ತೆರಿಪವನ ಜ್ಞಾನ ಕೆಲವರಿಗೆ ಸಹಜಾದುಪ್ಪುಂಡು, ನನ ಕೆಲವರಿಗೆ ಕಷ್ಟ ಪಂದು ತೆರಿವೇರು ಇಂದಕ್ಕೆ ಕಾರಣದಾದ? ಉತ್ತರ: ವಾ ಜೋಕುಲು ಮಸ್ತ್ ಸಮಯರ್ದುಲ ಭಕ್ತಿ ಮಲ್ತದೇರೋ ಅರ್ಧಕಲ್ಪದ ಪರತ್ ಭಕ್ತರಾದಿಲ್ಲರೋ ಅಕುಲು ಬಾಬನ ಪ್ರತಿಯೊಂಜಿ ಪಾತೆರೋನ್ಲ ಸಹಜ ಪಂದು ತೆರಿವೇರು. ತೇಪಂಡ ಅಕ್ಲೆಗ್ ಭಕ್ತಿದ ಫಲ ತಿಕ್ಕೊಂಡು ಏರು ಪರತ್ ಭಕ್ತರು ಮಾತ ಅಕ್ಲೆಗ್ ಪ್ರತಿಯೊಂಜಿ ಪಾತೆರೋನ್ಲ ತೆರಿವುನೆಟ್ಟು ಕಷ್ಟ ಆದುಪ್ಪುಂಡು. ಬೇತೆ ಧರ್ಮದಕುಲಂತೂ ಈ ಜ್ಞಾನನು ತೆರೆಯುಂಡ್ರೆಗಲ ಸಾಧ್ಯಜ್ಜಿ. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಕ್ಲ ಪ್ರತಿ ಆತ್ಮಿಕ ಬಾಬಾ ತೆರಿಪವೇರು. ನಿಕುಲು ಜೋಕ್ಲು ಮಾತೆಲ್ಲ ಎಂಚಿನ ಮಲ್ತೊಂದುಲ್ಲರು. ನಿಕುಲು ಅವ್ಯಭಿಚಾರಿ ನೆನಪಾದುಂಡು. ಒಂಜಿ ವ್ಯಭಿಚಾರಿ ನೆನಪಾದುಂಡು. ನಿಕುಲ ಮಾತೆರ್ನಲ ಅವ್ಯಭಿಚಾರಿ ನೆನಪಾದುಂಡು. ಏರ್ನ ನೆನಪು? ಒರಿ ಬಾಬನವು ಬಾಬನು ನೆನಪು ಮಲ್ತೊಂದು ಪಾಪಲು ಭಸ್ಮಾಪುಂಡು. ಬೊಕ್ಕನಿಗುಲು ಪರಮಧಾಮನು ಮುಟ್ಟುವರು. ಪಾವನಾದ್ ಐದು ಬೊಕ್ಕ ಹೊಸ ಪ್ರಪಂಚಡು ಬರಡಾಪುಂಡು. ಆತ್ಮಲೆ ಪೋಡಾಪುಂಡು. ಆತ್ಮಲೆ ಈ ಕರ್ಮೇಂದ್ರದ ಮೂಲಕ ಮಾತ ಕರ್ಮನು ಮಲ್ಪುಂಡು. ಆಯ್ನಿರ್ದವರ ಬಾಬಾ ತೆರಿಪವೇರು. ನಿಕ್ಲಿನ ಆತ್ಮ ಬಂದು ತೆರಿದು ಬಾಬನ ನೆನಪು ಮಲ್ಪಲೆ. ಮನುಷ್ಯರಂತೂ ಮಸ್ತ್ ಜನರು ನೆನಪು ಮಲ್ಪೇರು. ಭಕ್ತಿ ಮಾರ್ಗಡು ನಿಗುಲು ಒರಿಯನೆ ನೆನಪು ಮಲ್ಪಡಾಪುಂಡು. ಭಕ್ತಿಲ ಸಹ ಸುರುಕು ನಿಗುಲು ಶ್ರೇಷ್ಠಾತ್ ಶ್ರೇಷ್ಠ ಶಿವನನೆ ಮಲ್ತದರು. ಐಕ್ ಅವ್ಯಭಿಚಾರಿ ನೆನಪು ಬಂದು ಪನ್ಪೇರು. ಆರೆ ಮಾತೆರೆಗ್ಲ ಸದ್ಗತಿ ಕೊರ್ಪುನ ರಚಯಿತ ಅಪ್ಪಾದುಲ್ಲೇರು. ಅರೆಡ್ದು ಜೋಕ್ಲೆಗ್ ಬೇಹದ್ದುದ ಆಸ್ತಿ ತಿಕ್ಕುಂಡು. ಸಹೋದರರ್ದು ಆಸ್ತಿ ತಿಕ್ಕುಜಿ. ಆಸ್ತಿ ಏಪಲ ಅಪ್ಪರ್ದು ಜೋಕ್ಲೆಗ್ ತಿಕ್ಕುಂಡು. ಅಲ್ಪ ಸ್ವಲ್ಪ ಕನ್ಯೆಯರಿಗೆ ತಿಕ್ಕೊಂಡು ಕನ್ಯೆಯರಂತೂ ಪೋದು ಅರ್ಧಾಂಗಿ ಆಪೇರು ಪಂಡ ಮದ್ಮೆ ಆಪೇರು. ಮುಲ್ಪಂತು ನಿಕುಲು ಮಾತೆರ್ಲ ಆತ್ಮ ಆದುಲ್ಲರು. ಮಾತ ಆತ್ಮಲೆಗ್ ಬಾಬಾ ಒರಿಯ ಆದುಲ್ಲೇರು. ಮಾತೆರೆಗ್ಲ ಬಾಬರ್ದ ಆಸ್ತಿನ ಪಡೆಪುನ ಹಾಕ್ಕೊಂಡು ನಿಕುಲು ಸಹೋದರ ಆದುಲ್ಲರು. ಭಲೆ ಶರೀರ ಸ್ತ್ರೀ ಪುರುಷನಾದಪ್ಪು ಅಂಡ ಆತ್ಮ ಮಾತೆರ್ಲ ಸಹೋದರರಾದುಲ್ಲರು. ಹಿಂದೂ ಮುಸ್ಲಿಂ ಬಾಯಿ ಪಂಡು ಅಕುಲು ಕೇವಲ ಪುದರು ಮಾತ್ರೋಗು ಪನ್ಪೇರ ಅಂಡ ಅರ್ಥನು ತೆರಿಯೊಂದಿನೇ ಇಜ್ಜಿ. ನಿಕುಲುತ್ತ ಅರ್ಥನು ತೆರಿಯೊಂದರು. ಸಹೋದರರು ಪಂಡ ಮಾತ ಆತ್ಮಲು ಒರಿ ಬಾಬನ ಜೋಕ್ಲಾದುಲ್ಲರು. ಐದು ಒಕ್ಕ ಸಾಕಾರಡು ಪ್ರಜಾಪಿತ ಬ್ರಹ್ಮನ ಜೋಕುಲು ಸಹೋದರಾದುಲ್ಲರು. ಇತ್ತ ನಿಕಲಿಗೆ ತೆರಿದು ಮಾತ ಆತ್ಮಲು ಈ ಪ್ರಪಂಚದ್ದು ಪಿರ ತಿರುಗಿದು ಪೋಡಾಪುಂಡು. ಏರು ಮಾತ ಮನುಷ್ಯಾತ್ಮರುಲ್ಲಿರೋ ಮಾತೆನಲ ಪಾತ್ರ ಇತ್ತ ಪೂರ್ಣ ಅಂದು ಕೂಡ ಬಾಬಾ ಒತ್ತದು ಪರತು ಪ್ರಪಂಚದ್ದು ಹೊಸ ಪ್ರಪಂಚಗೂ ಲೆತಂದು ಪೋಪೇರು. ದೂರ ಲೆತಂದು ಪೋಪೇರು. ಅಂಬಿಗೆ ಎಂಕ್ಲೇನು ಪಾರು ಮಲ್ತದು ಮಲ್ಪುಲೆ ಪಂಡ ಸುಖಧಾಮಗು ಲೆತಂದು ಪೋಲೆ ಪಂದು ಪನ್ಪೇರು. ಇತ್ತೆ ಈ ಪರತು ಪ್ರಪಂಚ ಬದಲಾದ ಹೊಸ ಪ್ರಪಂಚ ಅವಶ್ಯವಾದ ಆವಡಾಪುಂಡು. ಮೂಲ ಒತ್ತನೊಡ್ದು ಪತ್ತದ ಇಡೀ ಪ್ರಪಂಚದ ನಕ್ಷೆ ನಿಖಲ ಬುದ್ಧಿಡುಂಡು. ಎಂಕ್ಲು ಆತ್ಮ ಮಾತೆರ್ಲ ಮಧುರ ಇಲ್ಲು ಶಾಂತಿಧಾಮದ ನಿವಾಸಿಯಾದುಲ್ಲ ಇಂದು ಅಂತು ಬುದ್ಧಿಡು ನೆನಪುಂಡತ್ತೆ. ಎಂಕ್ಲು ಮಾತೆರ್ಲ ಸತ್ಯಯೋಗಿ ಹೊಸ ಪ್ರಪಂಚ ಡುಪ್ಪುನಗ ಒರಿನ ಮಾತೆರ್ಲ ಶಾಂತಿಧಾಮ ಡುಪ್ಪೇರು. ಆತ್ಮ ಏಪಲ ವಿನಾಶ ದುಪ್ಪುಜಿ. ಆತ್ಮದ ಅವಿನಾಶಿ ಪಾತ್ರ ಜಿಂಜಿದುಂಡು. ಅವು ಏಪಲ ವಿನಾಶ ಪಡೆಯರ ಸಾಧ್ಯಜ್ಜಿ ತೆರಿಲೆ. ಇತ್ತೆ ಇಂಜಿನಿಯರ್ ಆದಿತ್ತೆರಡ ಕೂಡ 1000 ವರ್ಷದ ಬೊಕ್ಕಲ ಇಂದು ಈ ರೀತಿ ಇಂಜಿನಿಯರ್ ಆದುಪ್ಪೇರು. ಇಂದುವೆ ನಾಮರೂಪ ದೇಶ ಕಾಲ ಒಪ್ಪುಂಡು. ಇಂದು ಮಾತ ಪಾತೆರನು ಬಾಬನೆ ಬತ್ತದು ತೆರಿಪೇರು. ಇಂದು ಅನಾದಿ ಅವಿನಾಶಿ ನಾಟಕವಾದುಂಡು. ಈ ನಾಟಕದ ಆಯಸ್ಸು 5000 ವರ್ಷ. ಇಂದೆಟು ಒಂಜಿ ಕ್ಷಣಲ ಹೆಚ್ಚ ಕಡಿಮೆ ಪೆರೆ ಸಾಧ್ಯಜ್ಜಿ. ಇದು ಅನಾದಿ ಮಲ್ತಿನ ನಾಟಕವಾದುಂಡು. ಮಾತೆರೆಗ್ಲ ಪಾತ್ರ ತಿಕ್ಕದುಂಡು. ಐನಿಡ್ದವರ ಆತ್ಮಾಭಿಮಾನಿಯಾದ ಸಾಕ್ಷಿಯಾದ ಗೊಬ್ಬನು ತೋಡು. ಬಾಬಾಗಂತೂ ದೇಹಜ್ಜಿ 6 ಜ್ಞಾನ ಸಾಗರ ಬೀಜರೂಪ ಆದುಲ್ಲಿರು. ಬಾಕಿ ಆತ್ಮಲಂತೂ ಮಿತ್ ನಿರಾಕಾರಿ ಪ್ರಪಂಚದ್ದು ನಂಬರ್ 1 ಪಾತ್ರನ ಅಭಿನಯ ಮಲ್ಪೆರೆ ಬರ್ಪೇರು. ಸುರುಕು ದೇವತೆಲ್ನ ಅಂಕಿ ಶುರುವಾಪುಂಡು. ಸುರುತ್ತ ನಂಬರ್ದ ರಾಜಧಾನಿ ಚಿತ್ರಳುಂಡು. ಬೊಕ್ಕ ಚಂದ್ರವಂಶಿ ರಾಜಧಾನಿದ ಚಿತ್ರಳುಂಡು. ಮಾತೆರ್ದಲ ಶ್ರೇಷ್ಠ ಸೂರ್ಯವಂಶಿ ಲಕ್ಷ್ಮೀನಾರಾಯಣರ ರಾಜ್ಯವಾದುಂಡು. ಅಕಲ್ನ ರಾಜ್ಯ ಇಂಚ ಬೊಕ್ಕ ಏಪ ಸ್ಥಾಪನೆ ಆಂಡು ಪಂದಿ ಒವ್ವೇ ಮನುಷ್ಯರು ತೆರಿಯೊಂದಿಜೆರು.
ಸತ್ಯಯುಗದ ಆಯಸ್ಸನ್ನು ಲಕ್ಷಾಂತರ ವರ್ಷಲು ಬಂದು ಬರೆದು ಬಿಡ್ತೇರು. ಈರ್ನ ಜೀವನ ಕಥೆಯನ್ನು ತೆರೆಯೊಂದಿಜೇರು. ವಾಸ್ತವಡು ಈ ಲಕ್ಷ್ಮೀನಾರಾಯಣರನ್ನ ಜೀವನ ಕಥೆಯನ್ನು ತೆರೆಯೋ ನೋಡು. ಅಕಲ ಬಗ್ಗೆ ತೆರೆಯೋಣಂದೆ ತರೆ ಬಗ್ಗವನ ಉಪ್ಪ ಅತ್ತಂಡ ಮಹಿಮೆ ಮಲ್ಪನಂತೂ ತಪ್ಪಾದುಂಡು. ಬಾಬಾ ಕುಲದು ಮಸ್ತ್ ಮುಖ್ಯವಾಯಿನ ಅಕಲ್ನ ಜೀವನ ಕಥೆಯನ್ನು ತೆರಿಪೇರು. ಅಕಲ್ನ ರಾಜಧಾನಿ ಎಂಚ ನಡತೊಂದುಂಡು ಬಂದ ನಿಖಲೆಗೆ ತೆರೆದಿರು. ಸತ್ಯಯುಗೊಟ್ಟು ಶ್ರೀಕೃಷ್ಣ ಇತ್ತತೆ ಇತ್ತೆ ಆ ಕೃಷ್ಣಪುರಿ ಕೂಡ ಸ್ಥಾಪನೆಯಾವೊಂದುಂಡು. ಕೃಷ್ಣ ಅಂತೂ ಸತ್ಯಯುಗದ ರಾಜಕುಮಾರ ಆದುಲ್ಲೆ ಲಕ್ಷ್ಮೀನಾರಾಯಣ ರಾಜಧಾನಿ ಎಂಚ ಸ್ಥಾಪನೆಯಾಂಡು ಬಂದ ನಿಖಲು ತೆರೆಯೊಂದಾರು. ಮಾಲಿನ ನಂಬರ್ ವರಾದು ಮಲ್ತದೇರು. ಕೆಲವೆರು ಮಾಲಿದ ಮಣಿಯಾಪೇರು ಆಂಡ ನಡತೊಂದು ಸೋಲುನು ಅನುಭವಿಸಿರು. ಮಾಯೆ ಸೋಪದ ಉಡುಪುಂಡು. ಸೈನ್ಯಡು ಉಪ್ಪುನಕಲೆಗ್ ಮೊಕ್ಕಲು ಕಮಾಂಡರ್ ಆದುಲ್ಲೇರು. ಮೊಕ್ಕಲು ಇಂಚಿನಕ್ಲು ಆದುಲ್ಲೇರು ಬಂದು ಪನ್ಪೇರು. 5 ಬೊಕ್ಕ ಸೈತು ಹೋಪೇರು. ಮುಲ್ಪ ಸೈಪುನವು ಪಂಡ ಸ್ಥಿತಿ ತಿರ್ತುಗು ಜಪ್ಪನವು. ಮಾಯರ್ದು ಸೋಪನವು ಸಮಾಪ್ತಿಯಾದ ಉಡುಪೇರು. ಸುರುಕು ಆಶ್ಚರ್ಯವಾದ ಕೇನುವೆರು. ಅವೇ ರೀತಿ ನಡಪೇರು. ಬೇತಕಲೆಗಳ ತೆರಿಪೇರು. 5 ದೊಕ್ಕ ಆಹೋ ಮಾಯೆ ನಿಕ್ ವಶಾದ ವಿಚ್ಛೇದನನ್ನು ಕೊರ್ದು ಬಲ್ತು ಪೋಪೇರು. ಇಂದೆತ್ತ ಮಿತ್ತೆ ಕೌರವೇರ್ನ ಬೊಕ್ಕ ಪಾಂಡವೇರ್ನ ಲಡೈನು ತೊಜ್ಪದೇರು. ಕೂಡ ಅಸುರೇರ್ ಬೊಕ್ಕ ದೇವತೆಲ್ನ ಲಡೈನು ತೊಜ್ಪದೇರು. ಒಂಜಿ ಲಡೈನು ತೊಜ್ಪವರತ್ತೆ. ರಡ್ಡು ದಯಗ್ ಬಾಬಾ ತೆರಿಪೇರು. ಇಂದು ಮುಲ್ಪದ ಪಾತ್ರ ಆದುಂಡು. ಸ್ಥೂಲವಾಯಿನ ಲಡೈ ಅಂತೂ ಹಿಂಸೆಯಾದು ಬುಡುಪುಂಡು. ಮುಲ್ಪ ಅಂತೂ ಇಂದು ಅಹಿಂಸೋ ಪರಮೋ ದೇವಿ ದೇವತಾ ಧರ್ಮವಾದುಂಡು. ನಿಖಲಿತ್ತೆ ಡಬಲ್ ಹಿಂಸಕರಾದುಲ್ಲರು. ನಿಖಲು ನಾವು ಯೋಗ ಬಲತ ಪಾತೆರಾದುಂಡು. ಆಯುಧ ಹೊಡೆದು ನಿಖಲು ಏರೆಗುಲ ಎಂಚಿನಲ ಮಲ್ಪುಜರು. ಆ ಶಕ್ತಿ ಕ್ರಿಶ್ಚಿಯನ್ನೆರಡ ಮಸ್ತು ಉಂಡು. ರಷ್ಯಾ ಬೊಕ್ಕ ಅಮೇರಿಕಾದಕಲು 2 ಜನಲ ಸಹೋದರಾದುಲ್ಲೇರು. 2 ಜನಲ ಬಾಂಬುನು ತಯಾರು ಮಲ್ಪನ ಸ್ಪರ್ಧೆಯಾದುಂಡು. 2 ಜನಲ ಒರಿಯಕೊರಿಯರ್ದುಲ ಶಕ್ತಿಶಾಲಿ ಆದುಲ್ಲೇರು. ಅಕ್ಲೆಡ ಏತು ಶಕ್ತಿ ಉಂಡು ಬಂದಿತ್ತಂಡ ಒಂಜಿ ವೇಳೆ 2 ಜನಲ ಸೇರಿಯರ್ಡ ಇಡೀ ವಿಶ್ವದ ಮಿತ್ತ ರಾಜ್ಯ ಮಲ್ಪೋಲಿ. ಅಂಡ ಬಾಹುಬಲರ್ದು ವಿಶ್ವದ ರಾಜ್ಯವನ್ನು ಪಡೆಪನವು ನಿಯಮವಿಜ್ಜಿ 2 ಪುಚ್ಚಲು ಪರಸ್ಪರ ಲಡೈ ಮಲ್ಪುಂಡು. ನಡುಟು ಕೋತಿ ಬತ್ತದು ಬೆನ್ನಿನ ತಿಂದು ಪೋಂಡು ಬಂದು ಕಥೆಯನ್ನು ತೊಜ್ಪವೇರು. ಇದು ಮಾತ ಪಾತೆರು ನಿತ್ಯ ಬಾಬಾ ತೆರಿಪದು ಕೊರ್ಪೇರು. ಇದು ಬೇರೆಗಳ ಪಂಡ ಬ್ರಹ್ಮಗಳ ಗೊತ್ತಿಜ್ಜಂಡು. ಈ ಚಿತ್ರನು ಬಾಬನ ದಿವ್ಯ ದೃಷ್ಟಿದು ಮಲ್ಪದೇರು. ಬೊಕ್ಕ ಇತ್ತೆ ತೆರಿಪೊಂದುಲ್ಲೇರು. ಪರಸ್ಪರಕಲು ಲಡೈ ಮಲ್ತೊಂದುಲ್ಲೇರು. ನಡುಟು ಇಡೀ ವಿಶ್ವದ ರಾಜ್ಯ ಭಾಗ್ಯನು ನಿಖಲು ಪಡೆಪರು. ಅಕಲು 2 ಜನಲ ಪಂಡ ರಷ್ಯಾ ಅಮೇರಿಕಾ ಮಸ್ತ್ ಶಕ್ತಿಶಾಲಿ ಆದುಲ್ಲೇರು. ಒಲ್ಪ ತುಂಡಲ ಪರಸ್ಪರ ಲಡೈನು ಕಂತು ದೀಪೇರು. 5 ಬೊಕ್ಕ ಮಧ್ಯ ಪ್ರವೇಶ ಮಲ್ತದು ಸಹಯೋಗನು ಕೊರೊಂದುಪ್ಪೇರು. ದಯಪಂಡ ಅಕಲ್ನಲ ಸಹ ಜಬರ್ದಸ್ತ್ ವ್ಯಾಪಾರವಾದುಂಡು. ಏಪ 2 ಪುಚ್ಚದ ಲೆಕ್ಕ ಪರಸ್ಪರ ಲಡೈ ಮಲ್ಪನಕಲು ಅಪಗ ಮೊಕಲ್ನ ಅಣ್ವಸ್ತ್ರಗಳು ಕೆಲಸಕ್ಕೂ ಬರ್ಪುಂಡು. ಆಯ್ನೆಡ್ದವರ ಪರಸ್ಪರ 2 ಜನಕುಲ ಲಡೈ ದೀದು ತೂಪೇರು. ಸುರುಕು ಹಿಂದೂಸ್ತಾನ ಬೊಕ್ಕ ಪಾಕಿಸ್ತಾನ ಬೇತೆಯಾದಿಜ್ಜಂಡು ಒಟ್ಟಿಗೆ ಎತ್ತದು. ಇಂದು ಮಾತ ನಾಟಕೊಡು ನಿಗದಿಯಾದುಂಡು. ಯೋಗ ಬಲರ್ದು ವಿಶ್ವದ ಮಾಲೀಕ ಅವಡು ಪಂದು ಇತ್ತೆ ನಿಕುಲು ಪುರುಷಾರ್ಥ ಮಲ್ತೊಂದುಲ್ಲರು. ಪರಸ್ಪರ ಅಕುಲು ಲಡೈ ಮಲ್ತೊನುವೆರು. ನಡುಟು ಬೆನ್ನೆನು ನಿಕುಲು ತಿನ್ಪರು. ಬೆನ್ನೆ ಪಂಡ ವಿಶ್ವದ ರಾಜ್ಯ ಭಾಗ್ಯ ನಿಕ್ಲೆಗೆ ತಿಕ್ಕೊಂಡು ಪೊಕ್ಕ ಮಸ್ತ್ ಸುಲಭ ರೀತಿಯಲ್ಲಿ ತಿಕ್ಕೊಂಡು ಬಾಬಾ ತೆರಿಪೇರು. ಮಥುರಾತಿ ಮಥುರ ಜೋಕ್ಲೆ ಖಂಡಿತ ಪವಿತ್ರಾದು ಪೋಡಾಪುಂಡು. ಪವಿತ್ರ ಪ್ರಪಂಚಡು ಪೋಡಾಪುಂಡು. ಐಕ್ ಪೈಸ್ಲೆಸ್ ವರ್ಡ್ ಸಂಪೂರ್ಣ ನಿರ್ವಿಕಾರಿ ಪ್ರಪಂಚ ಪಂದ ಪನಡಾಪುನು. ಪ್ರತಿಯೊಂದು ವಸ್ತು ಸತೋಪ್ರಧಾನ ಸತೋ ರಜೋ ತಮೋ ಅವಶ್ಯವಾದ ಬರ್ಪುಂಡು. ಬಾಬಾ ತೆರಿಪೇರು ನಿಕ್ಲೆಡ ಈ ಬುದ್ಧಿ ಇಜ್ಜಂಡು ದಯಪಂಡವ ಶಾಸ್ತ್ರೋಡು ಲಕ್ಷಾಂತರ ವರ್ಷಲು ಬಂದು ಪಂಡದು ಬಿಡ್ತೇರು. ಭಕ್ತಿ ಪಂಡ ಅಜ್ಞಾನ ಅಂಧಕಾರ ಇಂದು ಸಹ ಸುರುಕು ನಿಕ್ಲೆಗೆ ತೆರೆದಿಜ್ಜಂಡು. ಕಲಿಯುಗ ನಲ್ಲ 40,000 ವರ್ಷದ ಕಾಲ ನಡಪುಂಡು ಬಂದು ಅಕುಲು ಪನ್ಪೇರು. ಅಂಡ ಯಥಾರ್ಥವಾದ ಇತ್ತೆ ನಿಕುಲು ತೆರಿಯೊಂದರು. ಒಂಜಿ ವೇಳೆ 40,000 ವರ್ಷಲು ಇತ್ತಿನೇ ಅಂಡ ಅವು ಪೂರ್ಣವಾಯಿ ಬೊಕ್ಕದಾದಾಪುಂಡು. ಇಂದು ಏರೆಗ್ಲ ತೆರೆದಿಜ್ಜಿ ಆಯ್ನಿರ್ದವರನೇ ಅಜ್ಞಾನ ನಿದ್ರೆಡು ಚೆತುದೇರು ಬಂದು ಪನೋಡಾಪುಂಡು. ಭಕ್ತಿ ಅಜ್ಞಾನವಾದುಂಡು. ಒರಿಯೇ ಬಾಬಾ ಜ್ಞಾನ ಸಾಗರ ಆದುಲ್ಲೇರು. ನಿಕುಲು ಜ್ಞಾನ ಸುದೆಕುಲಾದುಲ್ಲರು. ಬಾಬಾ ಬತ್ತದ ನಿಕುಲು ಜೋಕ್ಲೆಗ್ ಪಂಡ ಆತ್ಮಲೆಗ್ ಓದವೆರು. ಅಕುಲು 6 ಅಪ್ಪಲ ಆದುಲ್ಲೇರು. ಶಿಕ್ಷಕಲಾದುಲ್ಲೇರು. ಸದ್ಗುರುಲಾದುಲ್ಲೇರು. ಮೇರೆ ಎಂಕಲ್ನ ಅಪ್ಪ ಶಿಕ್ಷಕ ಸದ್ಗುರು ಆದುಲ್ಲೇರು ಪಂದು ಬೇತೇರ್ಲ ಪಂಡ ಸಾಧ್ಯಜ್ಜಿ. ಇನ್ನು ಅಂತೂ ಬೇಹದ್ದದ ಪಾತೆರಾದುಂಡು. ಬೇರು ಬೇಹದ್ದದ ಅಪ್ಪ ಶಿಕ್ಷಕ ಸದ್ಗುರು ಆದುಲ್ಲೇರು. ಸ್ವಯಂ ಬಾಬಾನೆ ತೆರಿಪೇರು. ಯಾನ್ ನಿಕಲ್ನ ಪಾರಲೌಕಿಕ ಅಪ್ಪ ಆದುಲ್ಲೆ ನಿಕುಲು ಮಾತೆರ್ಲೆನ್ನ ಜೋಕ್ಲಾದುಲ್ಲರು. ಬಾಬಾ ಈರ್ ಅವ್ಯಕ್ ಕಲ್ಪದ ಪಿರೋದ ಅಪ್ಪ ಆದುಲ್ಲೇರು ಪಂದು ಜೋಕ್ಲು ಪನ್ಪೇರು. ಅಪ್ಪಲ ಪನ್ಪೇರು ನಿಕುಲು ಕಲ್ಪಲ ಎನ್ನೊಟ್ಟಿಗೆ ಮಿಲನ ಮಲ್ಪುದರು. ಐನಿಡ್ದವರ ಬಾಬಾ ಪರಮ ಆತ್ಮ
ಸುಪ್ರೀಂ ಆದುಲ್ಲೇರು ಆರು ಬತ್ತದು ಜೋಕ್ಲಿಗೆ ಮಾತ ಪಾತೆರನ್ನು ತೆರಿಪೋಯರು ಕಲಿಯುಗತ ಆಯುಸುಲು 40,000 ವರ್ಷಲು ಬಂದು ಪನ್ಪು ನಾವು ಸಂಪೂರ್ಣ ಸುಳ್ಳಾದುಂಡು 5,000 ವರ್ಷಡು ಮಾತಲ ಬತ್ತು ಬಿಡ್ಕೊಂಡು ಬಾಬಾ ಇಂಚೆನ್ ತೆರಿಪೋಯರು ఆయన ಒತ್ತೊನು ವೇರು ತೆರಿಯೋನು ವೇರು ನಿಕ್ಲು ಒತ್ತೋನು ಜರು ಬಂದಿತ್ತಂಡ ಒಂಜು ವೇಳೆ ಬಾಬಾ ಪಾತೆರನು ಒಪ್ಪಂದಿತ್ತಂಡ ನಿಕುಲು ಇಡೆಗೆ ಬರಂದೇ ಇಜ್ಜಾಂಡು ಈ ಧರ್ಮದಕ್ಲ ಹತ್ತು ಬಂದಿತ್ತಂಡ ಆಕಲು ಒಪ್ಪುಲ್ಲ ಇಜ್ಜಿ ಬಾಬಾ ತೆರಿಪದೇರು ಮಾತಲ ಭಕ್ತಿದ ಮಿತ ಆಧಾರಿತವಾದುಂಡು ಏರು ಮಸ್ತ್ ಭಕ್ತಿ ಮಲ್ತದಿರೋ ಆಕಲಿಗೆ ಭಕ್ತಿದ ಫಲ ತಿಕ್ಕೊಂಡು ಆಕಲಿಗೆ ಬಾಬಾರ್ದು ಬೇಹದ್ದದ ಆಸ್ತಿ ತಿಕ್ಕೊಂಡು ನಿಕ್ಲಿಗ್ಲ ತೇರಿದಂಡು ಎಂಕುಲಿ ದೇವತೆಲು ವಿಶ್ವದ ಮಾಲೀಕಾದಿತ್ತ ನನ್ನ ಕೆಲವು ದಿನಕ್ಕಲು ಮಾತ್ರನೇ ಉಂಡು ಈ ಪರತು ಪ್ರಪಂಚದ ವಿನಾಶಂ ತಜ್ಪದಿರು ನನ್ನ ಹೂವು ಶಾಸ್ತ್ರುಡು ಈ ಪಾತೆರಿಜ್ಜಂಡು ಒಂಜಿ ಗೀತೆನೆ ಭಾರತದ ಧರ್ಮಶಾಸ್ತ್ರವಾದುಂಡು ಪ್ರತಿಯೊರ್ಲ ಧರ್ಮಶಾಸ್ತ್ರನು ಓದುಡು ಬೊಕ್ಕ ಆ ಧರ್ಮ ಏರೆರ್ದು ಸುರುವಾಂಡು ಬಂದಲ ತೆರಿಯೋನೋಡು ಎಂಚ ಕ್ರಿಶ್ಚಿಯನ್ನೇರು ಕ್ರೈಸ್ತನ್ ತೆರಿಯೊಂದೇರು ಅರೆನೆ ನಂಬೇರು ಬೊಕ್ಕ ಪೂಜೆ ಮಲ್ಪೇರು ನಿಗುಲು ಆದಿ ಸನಾತನ ದೇವಿ ದೇವತಾ ಧರ್ಮದಕ್ಲಾದುಲ್ಲಾರು ಆಯ್ನೆರ್ದವರ ದೇವತೆನೆ ಪೂಜೆ ಮಲ್ಪಾರು ಅಂಡ ಇತ್ತೆತ್ತದ ದಿನಕ್ಕುಲಿಡು ನಿಕ್ಲೆನೆ ಹಿಂದೂ ಧರ್ಮದಕ್ಲು ಬಂದು ಬಂಡದು ಉಳ್ಪೇರು ನಿಕ್ಲು ಜೋಕ್ಲಿ ಇತ್ತೆ ರಾಜಯೋಗನು ಕಲ್ತೊಂದುಲ್ಲಾರು ನಿಕ್ಲು ರಾಜ ಋಷಿಯಾದುಲ್ಲಾರು ಅಕಲು ಹಠಯೋಗದ ಋಷಿಯಾದುಲ್ಲೇರು ರಾತ್ರಿ ಪಗಿಳಿದ ಅಂತರ ಉಂಡು ಅಕಲ್ನ ಸನ್ಯಾಸ ಕಚ್ಚ ಕ್ಷಣಿಕಾದುಂಡು ಕೇವಲ ಇಲ್ಲು ಮಠನು ಬುಡ್ದು ಪೋಪನಾದುಂಡು ಆಂಡ ನಿಕ್ಲನ ಸನ್ಯಾಸ ಅತ್ತಂಡ ವೈರಾಗ್ಯ ಇಡೀ ಭರತ ಪ್ರಪಂಚನೇ ಬುಡ್ಪನಾದುಂಡು ಸುರುಸುರುಕು ತಮ್ಮ ಇಲ್ಲಗ ಪೋದು 5 ಪಕ್ಕ ಪೋಸ ಪ್ರಪಂಚ ಸತ್ಯೋಗೊಟ್ಟು ಬರ್ಪರು ಬ್ರಹ್ಮನ ಮೂಲಕ ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಆವೊಂದುಂಡು ಇತ್ಯಂತ ಇಂದು ಪತಿತ ಪರತ್ ಪ್ರಪಂಚವಾದುಂಡು ಇದು ಮಹಾತಲ ತೆರಿಯುನಂಚಿನ ಪಾತೆರಾದುಂಡು ಬಾಬನ ಮುಖಾಂತರ ಓದುವರು ಐದವರ ಇದು ಅವಶ್ಯವಾದ ಸತ್ಯತೆ ಇಂದೆಟ್ಟು ನಿಶ್ಚಯ ಒಂದೇ ಪುನಃ ಪಾತೆರನೇ ಇಜ್ಜಿ ಈ ಜ್ಞಾನನು ಬಾಬನೆ ಓದವೆರು ಆ ಬಾಬಾ ಶಿಕ್ಷಕಲಾದುಲ್ಲೇರು ಜೊತೆಟಿ ಲೆತೊಂದು ಪೋಪುನ ಸತ್ಯ ಸದ್ಗುರುಲಾದುಲ್ಲೇರು ಆ ಗುರುಕುಲಂತೂ ಅರ್ಧೊಡೆ ಕೈ ಬುಡ್ದು ಪುದರ್ದು ಪೋಪೇರು ಒರಿ ಗುರು ಪೋಯರು ಬಂದಿತ್ತಂಡ ನನೋರಿಯನು ಗುರುವಾದ ಮಲ್ಪೇರು ಅಕ್ಲೆನ ಶಿಷ್ಯನು ಆ ಸ್ಥಾನೋಡು ಕುಲ್ಲವೇರು ಮುಲ್ಪಂತು ಅಪ್ಪ ಬೊಕ್ಕ ಜೋಕುಲ್ನ ಪಾತೆರಾದುಂಡು ಅಕಲ್ ನಾವು ಗುರು ಬೊಕ್ಕ ಶಿಷ್ಯರ್ನ ಆಸ್ತಿದ ಹಕ್ಕೊಂಡು ವಾಸ್ತವಡು ಆಸ್ತಿಯಂತೂ ಬಾಬನನೇ ಬೋಡತ್ತೆ ಶಿವಬಾಬಾ ಭಾರತೊಡೆ ಬರ್ಪೇರು ಶಿವರಾತ್ರಿ ಬೊಕ್ಕ ಕೃಷ್ಣನ ರಾತ್ರಿನ ಆಚರಣೆ ಮಲ್ಪೇರು ಶಿವನ ಜನ್ಮ ಪತ್ರಿಯಂತೂ ಇಜ್ಜಿ ತೆರಿಪವನ ಅಂಡಲ ಎಂಚ ಅಕಲು ತಿಥಿ ತಾರೀಖಂತೂ ಇಜ್ಜಿ ಕೃಷ್ಣನ ಸುರುತ ನಂಬರ್ದ ರಾಜಕುಮಾರ ಆದುಲ್ಲೇರು ಕೃಷ್ಣನ ತಿಥಿ ತಾರೀಖನು ತಜ್ಪವೇರು ದೀಪಾವಳಿನ ಆಚರಣೆ ಮಲ್ಪೇರು ಪ್ರಪಂಚದ ಮನುಷ್ಯನ ಕೆಲಸವಾದುಂಡು ನಿಕುಲು ಜೋಕ್ಲಿಗೆ ದೀಪಾವಳಿ ಉಂಡೆ ಎಂಕುಲು ನಾವು ಹೊಸ ವರ್ಷ ಹೊಸ ಪ್ರಪಂಚ ಬಂದು ಸತ್ಯೋಗೋಕು ಪನಡಾಪುಂಡು ಇತ್ತೆ ನಿಕುಲು ಆ ಹೊಸ ಪ್ರಪಂಚಗಾದೆ ಓದೊಂದುಲ್ಲಾರು ನಿಕುಲಿತ ಪುರುಷೋತ್ತಮ ಸಂಗಮೆ ಗೊಟ್ಟುಲ್ಲಾರು ಆ ಕುಂಭ ಮೇಲೊಡು ಎತ್ತೊಂಜಿ ಜನ ಮನುಷ್ಯರು ಪೋಪೇರು ಅವು ನೀರುದ ಸುದೆತ ಕೈತಲು ಸೇರುನ ಮೇಲವಾದುಂಡು ಏತೊಂಜಿ ಮೇಲಾಪುಂಡು ಅಕಲ್ನಲ್ಲ ಸಹ ಉಲಾಯಿಗೆ ಮಸ್ತ್ ಪಂಚಾಯತಿ ಇಪ್ಪುಂಡು ಕೆಲವೊಂದ್ಸರಿ ಅಕಲ್ ನಾವು ಪರಸ್ಪರನೆ ಮಸ್ತ್ ಲಡೈ ಆದು ಬಿಡ್ಕೊಂಡು ದೇಪಂಡ ದೇಹಾಭಿಮಾನತೆ ಮುಲ್ಪಂತು ಲಡೈ ಮುಂಚಿನ ಪಾತೆರಣ ಇಜ್ಜಿ ಬಾಬಾ ಕೇವಲ ಈತೇನೆ ತೆರಿಪವೇರು ಮಧುರಾತಿ ಮಧುರ ಮುದ್ದು ಜೋಕುಲೆ ನನ್ನ ನೆನಪು ಮಲ್ಪುಲೆ ನಿಗಲ್ನ ಆತ್ಮ ಸತೋ ಪ್ರಧಾನ ಇತ್ತದು ತಮೋ ಪ್ರಧಾನ ಆದುಂಡು ಪಾಪ ಪತ್ತದು ನರ್ತೆ ಅವು ಯೋಗಾಗ್ನಿರ್ದೇ ಬುಡ್ದು ಪೋಪುಂಡು ಅಕ್ಕ ಸಾಲಿಗಾಗ ಇಂದು ಗೊತ್ತುಪ್ಪುಂಡು ಬಾಬನೆ ಪತಿತ ಪಾವನ ಪಂದು ಪನ್ಪೇರು ಐನದವರ ಬಾಬಾ ಸುಪ್ರೀಂ ಅಕ್ಕ ಸಾಲಿಗಾದುಲ್ಲೇರು ಮಹತೆರ್ನ ಆತ್ಮಡುಪ್ಪುನ ತುಕ್ಕುನರ್ತನ ಪಾಪನು ದೆತ್ತದು ಸತ್ಯ ಬಂಗಾರದ ಸಮಾನ ಮಲ್ಪೇರು ಎಂಚ ಬಂಗಾರನ ಸೂಟು ಪಾರುಡಾಪುಂಡು ಇಂದು ಯೋಗದ ಪಂಡ ನೆನಪದ ಅಗ್ನಿ ಆದುಂಡು ದೇ ಪಂಡ ನೆನಪುರದೆ ಪಾಪಲು ಭಸ್ಮ ಆಪುಂಡು ನೆನಪದ ಯಾತ್ರೆರದೆ ತಮೋ ಪ್ರಧಾನ ಇರದು ಸತ್ವ ಪ್ರಧಾನ ಆದುಪ್ಪುಡಾಪುಂಡು ಮಾತೆಲ್ಲ ಸತ್ವ ಪ್ರಧಾನ ಆದುಪ್ಪುಜೇರು ಕಲ್ಪದ ಪಿರೋದ ಪ್ರಕಾರನೆ ಅವು ನಡತೊಂದುಪ್ಪುಂಡು ಬದಲಾಯರ ಸಾಧ್ಯಜ್ಜಿ ಅವೇ ತಿರುಗೊಂದುಪ್ಪುಂಡು ಬಾಬಾ ತೆರಿಪೇರು ದುಂಬು ಕೊಯ್ಲಕನೆ ನಿಕ್ಲೆ ಗುಹ್ಯ ಪಾತೆರನು ತೆರಿಪವೆ ಸುರುಸುರುಕು ಈ ಪಾತೆರನು ನಿಶ್ಚಯ ಮಲ್ಪಡು ಅಕಲು ಮಾತ ಆರ ಮಾತ ಆತ್ಮದಲ ಅಪ್ಪಾದುಲ್ಲೇರು ಅರೆಣ್ ನೆನಪು ಮಲ್ಪಡಾಪುಂಡು ಮನ್ಮನಾಭವದ ಅರ್ಥಲ ಇಂದು ಯಾದುಂಡು ಬಾಕಿ ಕೃಷ್ಣ ಭಗವಾನ್ ವಾಚಂತೂ ಇಜ್ಜಿ ಒಂಜಿ ವೇಳೆ ಕೃಷ್ಣ ಭಗವಂತ ಆದಿತ್ತೆರಡ ಮಾತೆಲ್ಲ ಕೃಷ್ಣನ ಕೈತಲು ಬತ್ತದು ಬಿಡೊಂದಿತ್ತೇರು ಮಾತೆಲ್ಲ ತೆರಿಯೊಂದಿತ್ತೇರು ಅಂಚಪ್ಪನಾಗ ಏನನ್ನು ಕೋಟಿಡಿ ಕೆಲವರೇ ತೆರಿಯೋನರು ದಯಗ ಪನ್ಪೇರು ಈಗಿನ ಬಾಬಾನೇ ತೆರಿಪೇರು ಆಯ್ನೆದವರ ಮನುಷ್ಯರಿಗಿಂದೇನು ತೆರಿಯೊನ್ನೆಟ್ಟು ಕಷ್ಟ ಆಪುಂಡು ಸುರುಕುಲ ಸಹ ಇಂದೇ ರೀತಿ ಇತ್ತಂಡು ಯಾನೆ ಬತ್ತದ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ಪೆ 5 ಬೊಕ್ಕ ಈ ಶಾಸ್ತ್ರ ಇಂಚಿನ ಮಾತಲ ಮರೆತು ಒಪ್ಪುಂಡು
ಕೂಡ ತನ್ನ ಸಮಯಡು ಮಾತ ಶಾಸ್ತ್ರಗಳು ಅವೇ ಪ್ರಕಾರವಾದ ರಚನೆ ಹಾಕೊಂಡು ಸತ್ಯೋಗಟ್ಟು ಒಂಜಿ ಶಾಸ್ತ್ರಲ ಉಪ್ಪುಜಿ ಭಕ್ತಿದ ಪುದರ್ ಗುರುತುಲ ಉಪ್ಪುಜಿ ಇತ್ಯಂತು ಭಕ್ತಿದ ರಾಜ್ಯವಾದುಂಡು ಮಾತೆರ್ದಲ ಮಲ್ಲ ಶ್ರೀ ಶ್ರೀ ನೂತ ಎನ್ಮ ಜಗದ್ಗುರು ಪಂದುಲೆ ತೊನ್ನಕ್ಲುಳ್ಳೇರು ಇನಿತ ಕಾಲುಡಂತು ಸಾರತ ಎನುಮ ಪಂದುಲ ಪಂದು ಉಡುಪೇರು ವಾಸ್ತವಡು ಈ ಮಾಲೆ ಮುಲ್ಪದಾದುಂಡು ಮಾಲೆನೆ ಜಪ ಮಲ್ಪೇರು ಐನರ್ದವರ ನಿಕ್ಲೆ ಗೊತ್ತುಂಡು ಐಟು ಉಪ್ಪುನ ಪೂ ನಿರಾಕಾರ ಆದುಲ್ಲೇರು 5 ಬೊಕ್ಕ ಬ್ರಹ್ಮ ಸರಸ್ವತಿ ಜೋಡಿ ಮಣಿ ಆದುಲ್ಲೇರು ದೇಪಂಡ ಪ್ರವೃತ್ತಿ ಮಾರ್ಗದಕ್ಲತ್ತೆ ಪ್ರವೃತ್ತಿ ಮಾರ್ಗದಕ್ಲೋ ನಿವೃತ್ತಿ ಮಾರ್ಗದಕ್ಲೇನು ಗುರ್ತಾದು ಮಲ್ತೊಂಡೇರು ಅಕುಲು ಎಂಚಿನ ಕೊರ್ಪೇರು ಹಠಯೋಗನೇ ಕಲ್ಪಾದುಗರು ಕಲ್ಪವಡಾಪುಂಡು ಅಲ್ಪ ಮಸ್ತ್ ಪ್ರಕಾರದ ಹಠಯೋಗಲುಂಡು ಈ ರಾಜಯೋಗ ಒಂಜೆ ಪ್ರಕಾರದ್ದಾದುಂಡು ನೆನಪದ ಯಾತ್ರೆ ಒಂಜೆ ಆದುಂಡು ಇದಕ್ಕೆ ರಾಜಯೋಗ ಪಂದು ಲೆಪ್ಪಡಾಪುನು ಒರಿನ ಮಾತಲ ಹಠಯೋಗ ಆದುಂಡು ಶರೀರದ ಆರೋಗ್ಯಗಾದು ಈ ರಾಜಯೋಗನು ಬಾಬನೆ ಕಲ್ಪವಿರು ಸುರುಕ ಆತ್ಮ ಇದೊಕ್ಕ ಶರೀರ ನಿಕುಲು ಕೂಡ ನಿಕ್ಲಿನ ಆತ್ಮದ ಬದಲು ಶರೀರ ಬಂದು ತೇರಿದು ಉಲ್ಟಾದು ಬಿಡ್ತಾರೆ ಈತ ನಿಕ್ಲಿನ ಆತ್ಮ ಬಂದು ತೇರಿದು ಬಾಬನ್ ನೆನಪು ಮಲ್ತಾರಡ ಅಂತ್ಯಮತಿ ಸೋಗತಿ ಆದು ಬಿಡ್ಕೊಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗಿದ ತಿಕ್ಕಿನಂಚಿನ ಜೋಕ್ಲಿಗೂ ಪ್ರೀತಿಯಿಂದ ಮಾತ್ರ ಪಿತ್ತ ಬಾಪ್ತಾದನ ನೆನಪು ಪ್ರೀತಿ ಬಕ್ಕ ಸುಪ್ರಭಾತ ಆತ್ಮೀಯ ಜೋಕ್ಲಿಗೂ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಈ ಅನಾದಿ ಅವಿನಾಶಿ ಮಲ್ತದ ಮಲ್ತಿನ ನಾಟಕಡು ಪ್ರತಿಯೊರೆನ ಪಾತ್ರನು ದೇಹಿ ಅಭಿಮಾನಿಯಾದು ಸಾಕ್ಷಿಯಾದು ತೋಡಾಪುಂಡು ತಮ್ಮ ಮಧುರ ಇಲ್ಲು ಬೊಕ್ಕ ಮಧುರ ರಾಜಧಾನಿಯನ್ನು ನೆನಪು ಮಲ್ಪಡಾಪುಂಡು ಈ ಪರತು ಪ್ರಪಂಚನು ಬುದ್ಧಿರ್ದು ಮರಪಡಾಪುಂಡು ರಡ್ ಮಾಯೆಗು ಸೋಪೆರ ಬಲ್ಲಿ ನೆನಪದ ಅಗ್ನಿರ್ದು ಪಾಪದ ನಾಶ ಮಲ್ತದು ಆತ್ಮನು ಪಾವನ ಮಲ್ಪುನ ಪುರುಷಾರ್ಥ ಮಲ್ಪಡಾಪುಂಡು ವರದಾನ ದೀಪಾವಳಿಡಿ ಯಥಾರ್ಥ ವಿಧಿರ್ದು ತಮ್ಮ ದೈವೀ ಪದವಿದ ಆಹ್ವಾನ ಮಲ್ಪನಂಚಿನ ಪೂಜ್ಯ ಆತ್ಮಭವ ದೀಪಾವಳಿಡಿ ಸುರುಕು ಜನಕುಲು ವಿಧಿ ಪೂರ್ವಕವಾದ ದೀಪನು ಕೊತ್ತ ಒಂದು ಪೇರು ದೀಪ ತೆಗೆದು ಪಯರ ಬಲ್ಲಿ ಪಂದು ಗಮನ ಹೊಂದಿ ಒಂದು ಪೇರು ಎನ್ನೇನು ಪಾಡೊಂದು ಉಪ್ಪೇರು ವಿಧಿ ಪೂರ್ವಕವಾದ ಆಹ್ವಾನ ಮಲ್ಪನ ಅಭ್ಯಾಸ ಉಪ್ಪೇರು ಇತ್ಯಂತೂ ದೀಪೋಗ ಬದಲು ಬಲ್ಬನು ಬರ್ತದು ಉಡುಪೇರು ದೀಪಾವಳಿನ ಆಚರಣೆ ಮಲ್ಪುಜೇರಿತ್ಯಂತೂ ಮನೋರಂಜನೆಯಾದು ಬಿಡ್ತುಂಡು ಆಹ್ವಾನದ ವಿಧಿ ಅತ್ತಂಡ ಸಾಧನ ಸಮಾಪ್ತಿಯಾದು ಬಿಡ್ತುಂಡು ಸ್ನೇಹ ಸಮಾಪ್ತಿಯಾದ ಕೇವಲ ಸ್ವಾರ್ಥತೆ ಒರಿದು ಬಿಡ್ತುಂಡು ಐನೇರ್ದವರ ಯಥಾರ್ಥವಾದ ದಾತ ರೂಪೊಪ್ಪುನ ಲಕ್ಷ್ಮಿ ಏರ್ನ ಕೈತಲ್ಲ ಬರ್ಪುಜಲು ಅಂಡ ನಿಕುಲು ಮಾತೆರ್ಲ ಯಥಾರ್ಥ ವಿಧಿರ್ದು ತಮ್ಮ ದೈವೀ ಪದವಿದ ಆಹ್ವಾನ ಮಲ್ಪರು ಐನೇರ್ದವರ ಸ್ವಯಂ ಪೂಜ್ಯ ದೇವಿ ದೇವತೆ ಅದು ಉಡುಪರು ಸ್ಲೋಗನ್ ಸದಾ ಬೇಹದ್ದದ ವೃತ್ತಿ ದೃಷ್ಟಿ ಬೊಕ್ಕ ಸ್ಥಿತಿ ಇತ್ಪುನಗ ವಿಶ್ವ ಕಲ್ಯಾಣದ ಕಾರ್ಯ ಸಂಪನ್ನ ಆದಪ್ಪುಂಡು ಅಚ್ಚ ಓಂ ಶಾಂತಿ.